ಕೆಲವು ಮಾರಿ ಸೋನಾನಿ ಸೈಕಲ್ ಸೈಕಲ್ ಪರಬಸಿನ ನೀ ಕಸಿಯ ಕರಮ್ಮ ಅಪ್ಪ ಪೆಪ್ಸಿ ಬಾರ್ ಲಾಯ್ಕೊಂಡು ಹಲೋ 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 ಬರ್ಪಾರ ದೂರ ಇದು ಕರ್ನಲ್ ಅವ್ರ ಜೊತೆ ಕರ್ನಲ್ ಹೊಡ್ದು ಹಲೋ ಮಿಸ್ಟರ್ ಕರ್ನಲ್ ಹೊಡ್ದಿದೆ ಅನಿತ್ಯ ಬೇಲೆ ಬಿಡುತ್ತೆ ಸಾಯ್ತು ಓದಿನ ಪುಲ್ಲೆ ಕಾಣಿನ ಮಂಡ್ಯ ತಿನ್ರೆ ಅತ್ತಾಯ ಬೀಸೂರ್ದ ಅರುಣ ಏರೇ ಪೂರ ನಂಬರ್ ಕೊಟ್ಟು ಸಾಯ್ದೇನದ ಅಂತ ಒರಿಯಕ್ಕೆ ಬರ್ರೆ ಬಂತೀನಿ ಇತ್ತಲ್ಲ ಇಡೀ ಪಟ್ಟದೇನ ಅಂತ ಕರ್ಮದೆ ಹಲೋ ಯಾನ್ ಪಣ್ಣ ತವಳಿ ಅಂತ ಬೇಲೆ ಬಿಡ್ತೆ ಬಂದು ಹಲೋ ಯಾನ್ ಕುಂದರ್ ಪಾತೇರ್ನು ಕುಂದರ ಅವಡು ಬಂದಾರ ಅವಡು ಪಲ್ಲೆ ತಾನೆ ಯಾನ್ ಲಕ್ಷ್ಮಣ್ ಕುಂದರ್ ಪಾತೇರ್ನು ಈರೇ ಸಾರ್ ಗೊತ್ತಾಯ್ತು ಸರ್ ಕಾಂಡೆ ಕಾಂಡೆ ಮಂಡೆ ಬಚ್ಚ ಸರ್ ದಾದ ಹೊಡಿತೀನಿ ಸರ್ ಯಾನೊಂಜಿ ಪಾರ್ಸೆಲ್ ಕಟ್ಪುಡ್ದೆ ಅಂದೆ ಒಲ್ತುದು ಸರ್ ಬೆಲ್ಜಿಯಂ ಹಿಡ್ದು ಬೆಲ್ಜಿಯಂದೆ ದಾದೆ ಉಪ್ಪಡ್ ಪಚ್ಚಿಲ್ ಉಪ್ಪಡ್ ಬಚ್ಚಿಲ್ ಈ ಜನ ಬೆಲ್ಜಿಯಂ ಹೋದು ಉಪ್ಪಡ್ ಬಚ್ಚಿ ಕಡಪಡ್ತೀನ ಸರ್ ಅರ್ಧ ಗಂಟೆ ಕೊಡ್ಲಿ ಚೆಕ್ ಮಂತ್ ಪನ್ಪೆ ಎಂಕೊಂತೆ ಅರ್ಜೆಂಟ್ ಇತ್ತಂದ್ರೆ ಅರ್ಜೆಂಟ್ ಇತ್ತನ ಕಾಸಿಟ್ಟು ಬೋದು ಒಂಜಿ ಗುಜ್ಜೆ ಕೊಡ್ಲಿ ಇತ್ತ ಪನ್ಪೆ ಸರ್ ಆವ್ ಸರ್ ಕುಂದರ್ರ ಇರು ಓಲುಲ್ಲಾರು ಬೆಂದುರುಡುಲ್ಲಾರೆ ಅವೇ ಈರ್ ಪೊಕ್ಕಡೆ ಲ್ಯಾಂಡ್ ಲೈನ್ ಮಂತೀನಿ ಎಂಕ್ ಮೊಬೈಲ್ ವಿಡಿಯೋ ಕಾಲ್ ಮಂದವ್ರು ಆವ್ ಸರ್ ಯಾರು ಚೆಕ್ ಮಂತ್ ಪನ್ಪ ಸರ್ ದೀಪೆ ಆವ್ ಸರ್ ಈ ನಮ್ಮೂನೆ ಮುಗಲಿತ್ತಲ್ಲ ಇವನ ಪೋವಂಬೆ ನೋಡ್ರಿ ಕನ್ನಡ ಕದಪ್ಪ ಡ್ರೈವರ್ಲ ಎಂಕುಲ್ ರಚನ ಮೂಲೆ ಅಲ್ಲ ಮೂಲೆ ಅಲ್ಲ ಇಮನ ದೈ ಪೋಯೆ ಮಾರೆ ನಂಗೆ ಕೈ ಕಂಬಡ್ತಿಕ್ಕಂದ ಎನ್ನ ಕೆರಿಮಗ ರಿಕ್ಷಾನ ಐಕದಾಯ ಮಂಡೇ ಚಾನ್ಬುಡು ಮಂಡೇ ಚಾನ್ಬುದ ಅವು ಬೋಂಡ ಪಿರೋನ್ ಜೊಟ್ಟು ಪೋಯಿ ಅಂಚ ಆಪುಡ ನಾನೇ ಅವಂದೆ ಇತ್ತೆ ಪದ್ಮಾಮ ಬೋಂಡ ನನ್ನ ಕೈ ಕಂಬದಿ ಕುಜ ಮಂಡೇ ಚಾನ್ ಪಡ್ತಿ ಅವು ಬೋಂದ್ ಬರಂದು ಪುಣ್ಮೆ ಹಲೋ ದುರ್ಗಂಬ ಪದ್ಮಾಂಬ ಈ ಮೆಟ್ ಬರ್ರತ್ ಅವಳೊಂದು ದ್ವಾರದಲ್ಲ ಕೆಜ್ಜ ಆಯ್ತಾ ಉಲಾಯ್ತು ಬಲೆ ಓ ಆಯ್ತಾ ಉಲಾಯ್ಡ್ ಬರಡೆ ಎಸ್ ಎಸ್ ಆವು ಜಗದಾಂಬ ನಿನ್ನ ಬ್ಯಾಗ್ ಒಂದು ನನ್ನ ಕೈಟುಂಡು ಕೈಟ್ ಬ್ಯಾಗಿದ ಕೈ ಮಾತ್ರ ಬ್ಯಾಗ್ ಅವಲ್ಲ ಮ್ಯಾ ಓ ಬೈ ಸ್ವಾಮಿ ದೇವರ ಯಾನ್ ಮೀನಿ ಮೂಲ್ ಮಿತಾರ್ದು ಅವಳು ಚತ್ತಿರೇಟ ದಾಲ ದೋಸೆ ಬತ್ತ ಚಿನ್ನ ಅಂಟ ಇರಗೊಂಚೆಂಡು ಮಲ್ಲಿಗೆ ದೇವರ ಏ ಇದಾನು ಬೇ ಗೊಬ್ಬರ ಲ್ಯಾಕ್ ಆಪ್ ಮ್ಯಾ ಏ ಬಲಂಬೆ ಇಲ್ಲ ಬಲಮೆ ಗೊಬ್ಬು ಮ್ಯಾ ಬರ್ಪುಜಿ ಬಲಂಬೆ ಬಲಮೆ ಇಂದಾಂಬೆ ಈ ಬಲಂಬೆ ಯದಾ ಆಯ್ತಾ ಸ್ಪೀಕರ್ ಸರಿಜ್ಜಿ ಎಂಚ ಸ್ಪೀಕರ್ పోతుండు ಸ್ಪೀಕರ್ ಪೋತುಂಡು ನೆತ್ತ ಬಂದತ್ತು ಅವಳು ವಿಧಾನಸಭೆ ಇಟ್ಲ ಸ್ಪೀಕರ್ ಸರಿ ಇಜ್ಜಿ ಇದಿನ 3 ದಿನ 4 ದಿನ ನಾಪೇಲುಂಡ ತುಕ ಟಿಕೆಟ್ ಪ್ಲೀಸ್ ಅತ್ಯ V4 ತಗೊಳ್ ಪಿಕ್ಚರ್ ದ ಟಿಕೆಟ್ ಕೊಡ್ತೀನಿ ಅತ್ತು ಅವು ಅತ್ತು ಲಕ್ಷ್ಮಣನ್ನೇ ಬಂತೇರು ಮಾತೆ ಕ್ಲಾಪನ್ ಬಂದ ಮಾತ ಪಿಕ್ಚರ್ ಗಾಪನ್ ಬಂತೀನಿ ಮಾರೆ ಅವು ಅತ್ತು ಬೊಲ್ದ ಚೀಟಿ ಉಂಡ ಬೊಲ್ದ ಹಾ ಬರಿ ಸಾಯ್ತು ಗೋತಿನ ಬರೋ ಪಿಕ್ಚರ್ ನೆಟ್ ಅಕುಲಿಯರು ಅಕುಲು ಇಲ್ಲದ ಅಕುಲು ಅಡೆ ಮುಟ್ಟ ಮತ್ತೆ ಬುಡ್ದು ಹೋತೆ ನಿಕುಲಿಯರು ಎಂಕಲ್ ಪೋಪಿನಾಕ್ಲು ಓಡೆ ಇರ್ ನಮ್ಮಡೆ ಮಂಡೆ ಇರೆ ಬೇಜಾರಾಪ್ಜ ಅಂಚತ್ತು ಈ ಪಾಸ್ಪೋರ್ಟ್ ಹೊಡಿತೀನಿ ಅಕುಲು ಬೊಕ್ಕ ನಿಕುಲಿಯರು ಎಂಕುಲೆ ಎಂಚಿನ ಅವಸ್ಥೆ ದಾನ್ ನಿಕ್ಲೇನ್ ಪೂರ ಚೆಕ್ ಮನ್ ಪೆರೊಂಡಿತ್ತೆ ತುಕ ಕೈದರ್ಪಿ ಓಡೆ ಅಮ್ಮ ಈ ಬಾಡಿ ಬಿಲ್ಡಿಂಗ್ ಬೈತೀನಿ ಸರಿ ಅಂತು ದಾದಾ ಜಿಪ್ಪು ಜಿಪ್ಪು ಊರುಡು ದಾದ ಬೇಲೆ ಮನ್ಪುನು ಮೇಸ್ತ್ರಿ ಮೇಸ್ತ್ರಿಯ ಅವು ಎಡ್ಡ ಟಾಪಿ ಫಿನಿಶ್ ಆತಂದು ದಾಲ ಸುಕೆಜ್ಜಿ ಎಂಚಿನ ಮೇಸ್ತ್ರಿಯ ಸುಖ ತಿರುಗಿ ಎದುರು
ದಾದಾ ಆ ಉರುಕು ಉರುಕು ಆ. ಉರುಕತ್ತು ಮಾರಿ ಸುರು ಕನ್ನಡಿತಿನ ಪುರುಕುದ ದಾನೆ ರಡ್ಡಿಡೆ ರಟ್ಟಾಲೆ ಎಂಜಿನ ಸೆಂಟತೆ ಸೆಂಟತ್ತು ಮಾರಿ ಚೆಕ್ ಮಾಡ್ಬಿಡ ಮಿಷಿನ್ ದ ಇಡಲಗೆ ಈ ಉಂಡತ್ತ ಫಾರಿನ್ ಪಿರ ಬನ್ನಾಗ ದಾಲ ಕಂತಿಜಿನ ಮೊಲ್ಲೆತ್ತಮ್ಮ ಒಂಜಿ ರಡ್ಡು ಬಾಟ್ಲಿ ಸೆಂಟ್ ಕನ್ನಡ ಆ ಇರೆಗೆ ಎಂಕತ್ ನಿಕ್ಕಿ ನಾದು ಅದಲ್ಲ ಪೋಪೆ ಏರ್ ನಾವು ಅಪ್ಪನ ಫೋನು ಅಪ್ಪ ಅಂದಪ್ಪ ಎಂಗ್ಳು ವಿಮಾನ ಉಂತ್ರ ಜಾಲ್ಡ್ ಬತ್ ಉಂತಿನಾತ್ರ ಅಪ್ಪ ಅಂದ್ ನನ್ನ ಉಲಾಯಿಲೆ ಪಡಪ್ಪ ದಾದಪ್ಪ ಅಪ್ಪ ಪಕ್ಕ ಕೋರಿನಲ್ಲಿ ಮಾತ ಜಾಗ್ರತೆ ಅಪ್ಪ ಒಂದು ಪೆರಡೆನೊಂಜಿ ಗೂಡು ಪಾಡ್ಲೆ ಪೂಂಜನೊಂಜಿ ಗೂಡು ಪಾಡ್ಲೆ ದಾದೆ ಪೆರಡವು ಪೂಂಜ ಒಂದು ಅಂದಾಜ ಒಂದಿಜ್ಜಿ ಎಂಕಲ ಮೂಲೊಂಜುಂಡು ದಾದ ಅಂದೆ ಅಂದಾಜ ಒಂದಿಜ್ಜಿ ಅಪ್ಪ ಈ ದಾಯ ಪೋಡಿನಪ್ಪ ಎನ್ನೊಟ್ಟಿಗೆ ಧೈರ್ಯ ಅಕುಲಿಜ್ಜೇನೆ ದಾದಿ ಅಯನನೆ ಧೈರ್ಯ ಇಜ್ಜೆ ಆವಪ್ಪ ഞാൻ പിടിപ്പ പോടിർച്ചപ്പ ആവപ്പ ആ ದಯಾ ದೂರ ಬಿದ್ದಾರ ನಿನಕಲು ದರ್ಬುರ್ ದುಬೈ ದರ್ಬುರ್ ದುಬೈ ಓ ಮಾರಿ ಅವ್ ದರ್ಬುರ್ ದುಬೈ ಅತ್ತು ಬರ್ ದುಬೈ ಇತ ದುಬೈ ಓ ಕೋಡಿ ಪೋಪಿ ನಿಕಲು ಬುರ್ಜಿ ಬುರ್ಜಿ ಎತ್ತೆತ್ತಿದ ಏ ಆಗದಾರ ಗೊತ್ತಿಜ್ಜಿ ಅವತ್ತು ಮುಖ ಗುರ್ಜಿ ಓ ಮನ್ನ ಗುಡ್ಡೆನ ಅವತ್ತು ಕ? ಇದು ಕಡೆ ಸಪೂರ ಹಾ. ಕೊಡಿ ತೋರ ತೋರ ಪಕ್ಕ ಮಿತ್ತುಡು ಪೌಡರ್ ಒಂದು ಟಿನ್ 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 ಓ ಬ್ರಿಟಾನಿಯಾ ಅವು ಕಡೆ ಸಪೂರ ಅದು ಕೋಡಿ ತೋರ ಗುರ್ಜತ್ ಅವು ಬುರ್ಜು ಕಲಿಪ ಐತಾ ಕಡೆ ತೋರ ಕೋಡಿ ಸಪೂರ ಬೊಕ ಈ ಪನ್ಲಕ ಕಟದು ನೊಂಡತ್ತ ಏ ಪನೆ ಮಗುರ್ತು ನಿಕುಲ್ ಮೇಸ್ತ್ರಿ ನಕುಲ್ ಅಂದ ಒಲರಡ್ಡ ನಾಯ್ದ ಗೂಡು ಕಟ್ಟದಾರ ಅಂದ ಏ ಇಮ್ಮನೋಡು ಸಾತಿ ಸುರುಕುಲು ನಿಕುಲು ಇಜ್ಜಿ ಎತ್ತದ ಮುಕುಲ್ದ ಓಲು ಕರವಲಿಸ್ತೋಡು ಆಯ್ ಕಾಲಿ ಮನಡುಗುಲ್ದಿ ಆತೆ ಯಾನ್ ಟೊರ ಟೊರ ಲಕುಲ್ ಓ ಟೊರ ಟೊರ ಇಮ್ಮನ ತೂತಾರ ತೂತೆ ಏಳ್ ಸತ್ಯ ತೂತೆ ಓವು ಉಸ್ಪಕ್ಕನ ವಿಮಾನ ಕಾಪಿಗಾಡ್ನ ನಾಟಕ ಸೂಪರ್ ನಾಟಕ ಆ ಕಾಮಿಡಿ ಮೊಕ್ಕಲ ಐಟೆ ಉಳ್ಳೇರಿ ಇಂದ ಆ ಬಾಕ್ಸ್ ಪೂರ ಎದುರ್ತಿಲ್ಲ ಚೆಕ್ ಮಾಡ್ಪಾರ ನಿಂಕು ಇಲ್ಲಲ್ವಾ ದಾದೊಂಡು ರಡ್ಡು ಮುಂಗೆ ಬೈದಿನ ತಾರಾಯುಂಡು ವೈಟ್ ಬ್ಯಾಗಡಿ ಮುಂಗೆ ಐದಿನ ತಾರೈ ಕಾಲಿ ತಾರ ಐತನ ಈ ನಮ್ನ ಶಬ್ದ ಬರ್ಪು ಜತ್ತ ಬೇತ ದಾದೊಂಡು ಸತ್ಯ ಬಲ್ನೆ ಐಟು ತಾರೆ ಕಲಪಿನ ಮಿಸಿಲ್ ಉಂಟು ಅತ್ತ ನಿಕ್ಲಿಗೆ ಇಲ್ಲದೆ ತಾರಾಯ್ ಕಳೆ ಕನರ ಆತಜ ಮಾರ ತೆಪ್ಪು ಬೋಡತೆ ದೇಗ್ ಅಲ್ಪ ಬಾಜನ್ ದೆಕ್ಕರ ಇಂದ ಆ ಮಿಷಿನ್ ಕೊನೆರ ಅಪ್ಪುಜಿ ತಾರಾಯ್ ಬೋಡ್ತನ ಕೊನೋಲಿ ಅಂಡ್ ಬರಿಕಿದಿಲ್ಲ ಬೇತ ಜನ ಬರ್ಪುಡಿತ್ತ ಅವಸ್ಥೆ ಎಂచెಂಚಿನ ಕುಲ ಕಲ್ಕುನೇನು ಮಾತ ಉಂತಾದೆಗೆ ಒಂದು ಲೆಕ್ಕ ದೇ ಓ ಕುಲೆ ಏರ್ನ ಇರ್ನ ಅಮ್ಮನ ಗೇಟ್ ಬಂದ ಆ ನಮ್ನೆ ನೀರ್ ರಟ್ಟಾಯ್ನಿ ಅವು ಗೇಟ್ ಇಟ್ಟು ಹಾಲ ಆತನ ರಿಪೇರ್ದ ಕಾಸೇರ್ ಕೊರ್ಪೆ ಪಣವು ಪಲಾವ್ ಏರೆಗಿ ಪಣವು ಪುಂಡಿ ಪಣವು ಅಂದ್ ಕಾಸ್ತ ಬಗ್ಗೆ ಟೆನ್ಷನ್ ಬಂದ್ ಪಡ್ಚಿ ಕಾಸಿ ಹ್ಯಾಂಗ್ ಕೊರ್ಪೆ ಅಂದ ಉಂಗಿಲ ತೆತ್ತೋನು ಹೂ ಉಂಗಿಲ್ಲನೆ ಈರೆ ಪಾಡ್ಲಿ ಪೊಗ್ಗುಜಿ ಅವು ಟೈಟ್ ಉಂಡು ನಡು ತೆಕ್ ಪಾಡ್ಲಿ ಏತು ಶೋಕದ ಒಂಜಿ ಬ್ಯಾಕ್ ಗ್ರೌಂಡ್ ಮ್ಯೂಸಿಕ್ ಪಾಡಿ ಓ ವಡಮಂಡೇಶ್ವರ ತಾನೇ? ಅದಂಡು ಸರಿಜ್ಜಿ ಅವ್ ಯಾಕಡೆ ಗೊತ್ತಾತು ನಾವು ಸರಿ ಜೀವನ ಅಂಚತ್ತೆ ಏರ್ಪೋರ್ಟ್ ದ ವಾಸ್ತು ಸರಿಜ್ಜಿ ಮೂಲದಾದನ ವಾಸನ ಬರೊಂದುಂಡು ಪುನನಾದೊಂದುಂಡು ಪುನನಾದು ನತ್ತು ಓ ಆ ಜನನಾದು
ಅಂಚ ಪಂಡಿನತ್ತು ಏರ್ಪೋರ್ಟ್ ವಾಸ್ತು ಸರಿಜಿ ಸವಾರಿ ಉಂಡು ಮೂಲು ಅಂದು ಸವರಿಂಡು ಹೋಯ್ತಾ ವಿಮಾನದನೆ ಬೊಕ ಏತು ಸಲ ಜಪ್ಪುಜಿ ಮಿತರುಜಿ ಅಂಚ ಪಂಡಿನತ್ಯಾನೆ ಬೊಕ ಏರ್ಪೋರ್ಟ್ ಕುಬೇರನ ಮೂಲೆ ಏರು ಕುಲ್ದೆ ಗೊತ್ತುಂಡಾ ಏರು ಕುಬೇರನ ಮೂಲ ಇರು ನಮ್ಮೆ ಕುಲ್ದೇನಾ ಪಾಸ್ಪೋರ್ಟ್ ಪ್ಲೀಸ್ ಬೇಗ ಬರಲಿ ಓಕೆ ನೆಟ್ ಪೋಯ್ ತಿಂಗೊಲ್ದಲ್ಲ ಟಿಕೆಟ್ ಉಂಡು ಹೌದಾನೆ ಹೋಯ್ ತಿಂಗಳು ಪೋರೆ ಬಿಡ್ತಾರ ದುಬೈಗೆ ನಿಕಲು ಏರು ಯಾನ್ ಪೋಯ್ ತಿಂಗಳು ದುಬೈ ಬರೆ ಬನ್ನಗ ಉಳಿ ಇರ್ಲಕಣೆ ಬೇತ ಜನ ಇತ್ತೀನಿ ಓ ಆಯ ಲಂಬುಡು ಬಯ್ಯೆ ಅಯ್ಯನ ಹೆಂಗೊತ್ತಿಜ್ಜಿ ಹೆಂಗ ಪೋರೆ ಬಿಡ್ತಿಜಿ ಬೇಪಂಡ ಎನ್ನ ಕಿಸೆಟ್ ಒಂಜಿ ಮಂಜಲ್ದ ನಾಗನ ಪ್ರಸಾದ ಇತ್ತು ಯಾನ್ ಪಂಡೆ ಒಂದು ನಾಗನ ಪ್ರಸಾದ ಆಗ ಅಂದಾಜಿ ಹಿಂದಿಡ್ ಬಂಡೆ ಏ ಸ್ನೇಕ್ ನಾಗ ಪ್ರಸಾದ ಪಂಡೆ ಐಕ್? ಆಗ ಅಂದಾಜಾಯಿನೇ ಇಜ್ಜಿ ಯಾನ್ ನಾಗನ ನೃತ್ಯ ಮಂತು ತೋಜಾಯ ಎಂಚ ನನವ ಒಂತೆ ಪುಡ್ತು ನಲಿಪುದ್ವೆ ಏರ್ಪೋರ್ಟ್ ಎನ್ನ ಕಾರದ ಮುದ್ದು ಎರಡು ಪಿಂಗಾರದ ರಾಸಿ ಪುಡ್ತು ಏರ್ಪೋರ್ಟ್ ಒಂತೆ ಪುಡ್ತು ನಾಗಮಂಡಲನೆ ಆತು ಆಗ ಅಂದಾಜಾತಿನೇ ಇಜ್ಜಿ ಬೇಗ ಗಂಜ ಅಂಜದ ಬಿನಿ ನಲ್ತಿದ್ದೀನಿ ಒಳ್ಳೆ ಆತ ಓ ಕಂದೋಡಿ ಈ ದೂರ ಹೋಗ್ನಿ ದುಬೈ ಈ ದುಬೈ ಜಪ್ಪುಜ ಕಾನೆ ಈ ಮುಲ್ಪರ್ದು ಮಿತಾರ್ನತ್ತ ಯಾವ ಜಪ್ಪುನಿ ಸುನ್ನ ಬೊಟ್ಟು ಅದೇ ಇರದೆ ಬೊಟ್ಟರ ಬಂಡಿ ಸುಣ್ಣದ ಬೊಟ್ಟು ಯಾ ಪಂಡಿಲಕನೆ ಆಪುಡು ಈ ದುಬೈ ಪೋಪುಜ ದೇ ಇರ್ದೆ ದುಬೈಗೆ ಪೋಪಿನಿ ದುಬೈಗೆ ದಾನೆ ಪೋಪಿನಿ ದುಬೈ ಪಂಡ ಅವಂಜಿ ಯಾನೆ? ವಾಸ್ತು ಸರಿಜ್ಜಿ ಏರ್ನ ಸೇಕನ ಹ? ದುಬೈದ ಸೇಕನ ವಾಸ್ತು ಸರಿಜ್ಜಿ ಎಂಚ? ಒಡೆ ಮುಟ್ಟ ವಾಸ್ತು ಸರಿಜ್ಜಿ ಪಂಡಂದಾಂಡ ಆಹಾ. ದುಬೈಡ್ ಸೇಕನ ಇಲ್ಲಾಡು ಮಿಲ್ಕಿ ಸೇಕ್ ಮಣ್ಣಗ ಸೇಕ್ ಆಪುಜಿಗೆ ఆయన ಇಲ್ಲಾಡು ಜಾಲ್ಡ್ ಒಂಜಿ ಖರ್ಜೂರದ ಮರೊಂದು ಹ. ಆ ಖರ್ಜೂರದ ಮರಡ್ ಖರ್ಜೂರ ಆಪುಜಿ ಹೌದಾನೆ ಖರ್ಜೂರ ಆಪುಣೆ ಇಜ್ಜಿ ಬಜ್ಜೆ ಅಪ್ಪಡೆ ಖರ್ಜೂರಾಲ ಇಜ್ಜಿ ಬಜ್ಜೆ ಇಲ್ಲ ಓಲ್ ಆಪುಜಿ ವಾಸ್ತು ಸರಿಜ್ಜಿ ವಾರಿ ಮಲ್ಲ ಒಂಟೆ ಉಂಟು ವಾರಿ ಮಲ್ಲ ಒಂಟೆ ಅವು ಬೇರೆ ಗೊರ್ಪುಜಿ ಅವ ಆನು ಅಂಟೆ ಅದು ಪೋಲ್ ಆನತ್ತು ಪೊನ್ನೆ ಅಂಚಾಣ ಆನತ್ತು ಪೊನ್ನೆ ಬೇರೆ ಗೊರ್ಪುಜಿ ಅಂಚ ಈರ್ ಬೊರಿಯರೆ ಬೋಪಿ ಈ ಬೋಪುಜ ಈ ದುಬೈ ಬುಡಿ ಬೋಳಾರಾಗ್ಲ ಬೋಪುಜ ಈ ದೇ ಚೆಕ್ ಮನ್ಪೆರಂಡು ತುಕ ಒಂಚೂರು ದೆರ್ಪಿ ದಾದಾ ಕೈ ದೆರ್ಪಿ ಅತ್ತಮ ಈ ಸರ್ತಿ ಅಷ್ಟಮಿ ಬೇಗ ಅತ್ತನ ಆಯ್ಮಾ ಕೃಷ್ಣ ರಾಧೆ ಟ್ಯಾಬ್ಲ ಬಜ್ಬೇಡ್ ಉಂಡು ಸೀಕು ಕೂಲಿಂಗ್ ಸೀಕು ಕೂಲಿಂಗ್ ಅತ್ತಂಬೆ ಅವು ಸೇಕು ಕಾಲಿಂಗ್ ಈಗ ನಿಕ್ಕು ಏ ಆ ದುಬೈದ ಸೇಕ್ ಫೋನ್ ಮಂತೊಂದುಲ್ಲೆ ಅಂದು? ಆ ಅರಬಿಡಿ ಎಂಜಿನ ಅರಬಾಯಿ ಪಾಡುವೆ ಹೆಂಗ್ ಅಂದಾಜ ಆಪುಜಿ ಆ ಎಂಜಿನ ಫನ್ ಪೆಂಡ್ ಫನ್ಲೆ ಮತ್ತೆ ಎಂಗ್ಲೆ ಪುರ ಅಂಚ ಪಾತ್ರ ರೂಲ್ಸ್ ಇಚ್ಚಿ ಮೂಲು ಇರಂಜುಂಗೆಲ ಕೊರ್ಪೆ ಹಲೋ ವಾಲೈಕುಂ ಸಲಾಂ रहमतुल्लाहि बरकातु सुनो बाबा ला बाबा ada talata nafar maujud matar सुनो ana hal har hat ला बाबा माफी मुश्किला ana fi kullu shugul kullu fulus ana fi la ana kullu talab hat aywa सुनो ana kafa baba kafa ಕಟ್ಟಿದಿಲ್ಲ ಕಫಾನಿ ha baba la aywa ಏ ಅಯ್ಯೋ 1 ಲಕ್ಷ ಬಂತೆ ಕಲೆ ನೆಕ್ ತಾಸು ದತ್ತು ಹೈವ ಪಂಡ ಆವು ಬಂದು ಸುನು ಬಾಬಾ ಅಯ್ಯೋ ಆನ ಕುಲ್ಲು ನಫರ್ ಇಂತ ಕಲ್ಲಮ್ಮ ಬಾ ಆನ ಕಲ್ಲಂ ಏ ಯಾನು ದುಬೈಗೆ ಪೋರ ಪಿತಾಡ್ದು ಬೈದಾಗೆ ಇದು ಆನೆ ಕಲ್ಲು ಕೊಡಗಿದೆ ಒಬ್ಬನಿ ಆನ ಕಲ್ಲತ್ತು ಆನ ಕಲ್ಲಂ ಪಂಡ ಎಂ ಪನ್ಪೆ ಅಂತ ಸುನು ಬಾಬಾ ಆ ಶುಕ್ರಾನ ಬಾಬಾ ಶುಕ್ರಾನ ಶುಕ್ರವಾರ ಆಪುಜಿ ಶುಕ್ರವಾರ ಪಿರಬಾತದು ಭೋಜನ ಇಲ್ಲ ಕಲೆ ಎರಡು ಶುಕ್ರವಾರ ಪಂಡ ಥ್ಯಾಂಕ್ಸ್ ಯಾನ್ ಥ್ಯಾಂಕ್ಸ್ ಪಂಡಿನಿ ಆ ಬಾಬಾ ಶುಕ್ರಾನ ಆಂಟಿ ಇಂದ ಯಾನು ಶೇಖನ ಎಲ್ಲಡೆ ಹೋದು ಮಾತ ವಾಸ್ತು ಮಾತು ದು ಬರ್ಪೆ ಅಂದ ತೊಂದರೆ ಇಜ್ಜತ ಸರಿ ಇರ ಅಡೆ ದುಬೈ ದಾಯ್ ಬೋಬಿನಿ ಅಂದ ದಾಯ್ ಬೋಪಿನ ಬೈಕ್ ಕಲೆಯರೆ ರಡ್ಡು ತಾರಾಯ ಮೂಲಿತ ಕಲೆದು ಬೋಲೆ ಇಂಜಿನ ಬಾತೇರಿಯ ಮರ್ರೆಲ್ಲ ದಾದ ಕಲೆಯರ ನಾನು ವಾಸ್ತು ಕಾಲರ ఆయన ಸರಿಜಿ ಬಂಡತೆ ಮದಿಮೆ ಮಾತಾತನ ಓ ಮದಿಮೆ ಮಾತಾತನ ಮದ್ಮೆ ಪಂಡ ಎಲ್ಲಿ ಪ್ರಾಯತೆ ಜಸ್ಟ್ 43 ಆಯ್ನಾ ಇಡಂಡಿ ಕೇಂದ್ರ ಎತ್ತಲು ಹೆಂಗೊಂದು ಜಸ್ಟ್ ಪೊದುವೆ ಬರ್ಪುಜೆ ದಾದ ಅಂತೂಲೆ ಮುದು ಅಂದೆ 5 ನಿಮಿಷ
ಹೌದದಿ ಪೊಲೀಸ್ ಆ ಕಟ್ಟುದ ಬೈದನತ್ತ ಅಪ್ಪ ನನಗಿಚ್ಚಾಲೆ ಇಂಜಿನ ಕೋಮನನ ವಾಸ್ತು ಸರಿಜ್ಜಿ ಕಟ್ಟುದು ಬೈದನು ಬಂಡ ನಿನ್ನ ಕಂಕನೆ ಬುಡ್ದುನು ಇಕ್ಕ ಕಂಕನ ಭಾಗ್ಯನೇ ಇಜ್ಜಿ ಈ ಮರಂಕನೇ ಇಜ್ಜಿ ಕೊಡು. This is the final boarding call for passenger. Your flight is ready ದಾ to leave. ದಾ ಇಡಲೆ Please ಇಡಲೆ go to the ನಿಕ್ಲೆಂತು ನ ಪಾಪಲ ತೋಜುನು ಮಾರ ನಿಕ್ಲ ಈಮನ ಪೂರ ಬೈದನ್ಗೆ ನಾನು 5 ನಿಮಿಷ ಉಲಾಯ್ ಬಿಡ್ಪೇರು ಇಂದ ಆಜ ಅಂತ ಅಲ್ಪ ಜಪ್ಪುನಗ ಶೇಕ್ ಬರ್ಪೆ ನಿಕ್ಲಿತ ಪೋಪರತ ಅಲ್ಪ ಜಪ್ಪುನಗ ನಿಕ್ಲೆನ್ ಪಿಕಪ್ ಮನ್ ಪರೇರ್ ಬರ್ಪೆ ಎಂಕ್ಲ ಬ್ರೋಕರ್ ಬಂತಿ ಹಾ. ನಿಕುಲು ವಿಮಾನ ಜತ್ತಿ ಸಾತಿಗೆ ಅಲ್ಪದಕ್ಕೆ ಕಂಪಿಂದಕ್ಕೆ ಬರ್ತದೆ ಲೆತ್ತೊಂಬೋ ಪೆರಂತ ಇಂದ ಎಂಕ್ಲೆ ಕಂಪಿಂದಕ್ಲಾನೆ ವನಸ್ ಕಂಪಿಂದಕ್ಲಾನೆ ರೂಮ್ ಪೂರ ಉಂಡು ಬಂತೆ ಪಕ್ಕ ತಿಂಗೋಲ್ ಗಜಿಪಸಾರ ಸಂಬಲಿ ಪಕ್ಕ ಎಂಗ್ಲು ಲಾಟ್ಪೋಟ್ ಲತ್ತು ನಾನೇ ವ್ಯವಸಾಯ ಸಂಘಡು 2 ಲಕ್ಷ ಲೋನ್ ದೇಯ್ದ ಅಂದ ಈಸೋಗು ಇಂದ ಸರಿ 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 ಆಯ್ ಪಂತಿ ನಿಕುಲು ವಿಮಾನಡು ಕುಲ್ನ ತುಂಬ ಫೋನ್ ಮನ್ ಬರ ಬಂತಿ ಅವ ಸ್ವಿಚ್ ಆಫ್ ಬರೋದು ಮೇ ಪುಡೆ ಚೆಕ್ ಮಾಡ್ಬೋ ಆತ ಕಟ್ಟಲ ಸ್ವಿಚ್ ಆಫ್ ಬರೋದು ಮೇ ಅದಾನ್ ಪುಣ್ಯ ದಾದಾಂಡು ಬರ್ಪೇರ್ಗೆನ ಪಿಕಪ್ಗೆ 2 ನಂಬರ್ ಸ್ವಿಚ್ ಆಫ್ ಬರೋದುಂಡಿ ಅಲ್ಲ ಐಕೆ ಯಾನ್ ಪನ್ಪಿನಿ ನಿಖಿಲ್ಲಕನೆ ಶೋಕುಡು ಪಿದಾರ್ದು ಏತೋ ಆಸೆದಿದ್ದು ಏತೋ ಜನ ಮುಲ್ಪಾಡ್ದು ದುಬೈಗೆ ಪೋಪೇರು ಅವಳು ದುಬೈಗೆ ಹೋದು ಜತ್ತಿ ಬೊಕ್ಕನೆ ಅಲ್ಲಿ ತಾನೇ ಬರ ಗೊತ್ತಾಪಿ ಪಾಪ ಏತೋ ದಿನ ನುಪ್ಪು ನೀರಿಜ್ಜಂದೆ ಅವಳು ಬದುಕೊಂದುಲ್ಲೇರು ದಾಲ ಜಾಸ್ತಿ ಬೊಡ್ತಿ ಮುರಾನಿ ಆಜಿ ತಿಂಗೊಳ್ದು ಒಂಜಿ ದುಂಬು 35 ಜನ ಕುವೇಟಿಗೆ ಪೋಯೇರು ದಾದಾಂಡು ಏತೋ ಆಸೆ ಎಂಕಲ್ನ ಫ್ಯಾಮಿಲಿಗೆ ಸಾಂಕೋಡು ಪನ್ಪಿನ ಮೂಲೋಡು ಒಲ್ತೊಲ್ತು ಸಾಲ ಮಂತದ್ದು ಕುವೇಟಿಗೆ ಪೋಯೇರು ಅವಳು ಜತತುನ ಕಂಪಿನ್ಲೆಜ್ಜಿ ಒನಸಲೆಜ್ಜಿ ರೂಮ್ಲೆಜ್ಜಿ ಆಂಡತ್ತ ಮುಟ್ಟ ಅವಸ್ಥೆ ಪಂಡ ಆ ಟೈಮ್ ಹಾಕ್ಲೆ ಪಾಸಲ ಐಕೆ ಪನ್ಪಿಂದ ನಿಕ್ ಬೆಂದದ ಕಾಸು ಮನ್ಪುನ ಚಲ ಪಂದಿತ್ತನ ಅಂಡತೋ ಊರುಡು ಎಂತದು ಮನ್ಪುಲೆ ಒಕ್ಕ ಒಂಜಿ ಪನ್ಪೇನು ನಿಕ್ಲೆನ್ ತೂನ ಪಾಪ ತೋಜುಂಡು ಐಕ್ ರಡ್ಡು ಪಾತೆರೆ ಪಂಡಿನಿ ಅಂದು ಸರ್ ದಾನೆ? ಇದು ಪಂಡಿನ ಸರಿ ಅಂದ ಎಂಕುಲ್ ಧರ್ಮಕ್ಕೂ ಮಧ್ಯ ಹಾ ಏತ ಆಸೆ ದೀದಿತ್ತ ಗೊತ್ತಾನೆ ಆಸೆ ಪೂರ ನಿರಾಸೆ ಆದ್ಕೊಂಡು ಸರ್ ಈರು ಪಂಡಿಲಕ್ಕನೆ ನನ್ನ ಯಾನು ಫಾರಿನ್ ಪೋಪುಜಿ ಮೂಲೆ ಭಂಗ ಬತ್ತ ಪೆನ್ಪ್ಯಾನು ನಮ್ಮ ಯಾನು ನಿರ್ಧಾರ ಬೈದ ಈ ಪೋಪುಣ ಪೋ ಸರ್ ಪಾಸ್ಪೋರ್ಟ್ ಕೊಡ್ಲಿ ಪಾಸ್ಪೋರ್ಟಾ ಯಾನು ದುಬೈ ಪೋಪಿನ ನಿರ್ಧಾರನೇ ಮುಡ್ದುಡಿಯ ನಾನು ಈ ರೂಪ್ಕೊಳ್ತೆ ಎಟ್ಟೆ ನಿರ್ಧಾರ ಬೈದ ಸುಣ್ಣದ ಬೊಟ್ಟು ಯಾಂ ಪಂಡಿಲಕ ನಾಯ್ಜ ಈ ಪೋಯನ ಅಂಡ ಕಜೌದಕ್ಕರೆ ಬಲ್ಲಿ ಸ್ವಚ್ಛ ಭಾರತ ಅಕುಲು ಎಡ್ಡೆ ತೀರ್ಮಾನಗ ಬೈದೇರಿ ಅಂದೆ. ಅಕುಲು ದುಬೈ ಹೋಗುಜೇರಿ ಸರಿ. ಎಂಕ ಪೊರ್ತಾನತ್ತ ಎನ್ನ ಪಾಸ್ಪೋರ್ಟ್ ಕೊರ್ಲಿ ಕೊರ್ಪೆ ಸರ್ ಒಂದು ನಿಮಿಷ ಸರ್ ಈರೆಗಳ ದುರ್ಬೈಗಳ ಪೋಪುಜರ ಅಂದು ಯಾನೆ ಹೋಗುಜಿ ಆಯೆ ಪರ್ತದಕ್ಕದಿರಿ ಇರ್ನ ಪಾಸ್ಪೋರ್ಟು ಓ ಬಡವಂಡೇಶ್ವರ The Father Mullah Charitable Institutions, the most modern linear accelerator, only one of its kind in this region for specific burning of cancer cells. We have all precision equipments and instruments for both invasive and non-invasive surgical procedures and diagnosis, ultrasonic color Doppler, CT scan and MRI machines. The operation theaters are equipped with contemporary equipments, high-tech intensive care units, neo and postnatal units, burns unit, cath lab and cardiothoracic units are fully equipped. Our NICU is the largest in the city. The blood bank and cell separator and casualty are 24-hour services. The Father Mullah Charitable Institutions.